ಮುಕ್ಲೇಲಿ ಮತ್ತೆ ಮತ್ತೊಂದು ಫಂಕ್ಷನ್ ಮಲ್ಪೋಲಿಯಾ ಇರ್ದಾಲ ಟೆನ್ಷನ್ ಮಲ್ಪೋಚಿ ನಮ ಮಲ್ಪುನ ಫಂಕ್ಷನ್ ಇಡೆ ಮುಟ್ಟ ಆತಿಜ್ಜಿಗೆ ನನ್ನ ಆಪುಜ್ಜಿಗೆ ವಾ ಕೊಟ್ಟ ನಾಳೆ ಮಾರೆ ಎಂಚಿನ ಅಷ್ಟಪವಿತ್ರ ನಾಗಮಂಡಲ ಅದು ಬ್ರಹ್ಮ ಕಲಶ ಉಂಡ ಅದು ನೇಮೋತ್ಸವ ಉಂಡ ಅರೆ ಬೇರ್ಕೆರೆ ಕೆರ್ಪಡ ಅಂದ ನಮ್ಮ ಅಮ್ಮ ಅಶೋಕ್ ಬರಿಂಕೇರ್ನ ಪ್ರೋಗ್ರಾಮು ಸೈಕಲ್ ಬ್ಯಾಲೆನ್ಸ್ ಅಲ್ಪ ನಾಲ್ ಟ್ಯೂಬ್ಲೈಟ್ ಕಟ್ಟದು ಸೈಕಲ್ ತಿರ್ಗಾ ಎಲ್ಲ ಕತ್ತಾವು ಮಸ್ತ್ ಎಡ್ಡೆ ಮೂವಿ ಮಸ್ತ್ ಎಡ್ಡೆ ಬಂಡ ಭಾರಿ ಶೋಕ ಆತನ ಫುಲ್ ಎಂಟರ್ಟೈನ್ಮೆಂಟ್ ಒಂಜಿ ನಿಮಿಷ ನಮಕ್ ತಿಳಿಪದೆಪ್ಪರೆ ಆತೊಂದು ಇತ್ತನು ಭಾರಿ ಖುಷಿ ಆಡೆ ಇಂಟರ್ವೆಲ್ ದುಂಬುಲ ಭಾರಿ ಶೋಕ ಇತ್ತನು ಎಡ್ಡೆ ಆತನ ಫಿಲ್ಮ್ ಹಿಟ್ ಆವಡು ಸೂಪರ್ ಮೂವಿ ಎಡ್ಡ ಭಾಳ ಶೋಕ ಫ್ಯಾಮಿಲಿ ತೂಗುನ ಪಿಕ್ಚರ್ ಕಾಮಿಡಿ ಉಂಡು ಪೂರಲ್ ಉಂಡು ತೂಲಿ ಮಾತಾಡೋದು ಸಪೋರ್ಟ್ ಉಂಪ್ಲೆ ಹೆಡ್ ಬಾರಿ ನೀಟ್ ಆಯ್ನ ಸಿನಿಮಾ ಮಸ್ತ್ ಸಮಯದ ಬಕ್ಕ ಆಲ್ಮೋಸ್ಟ್ ಗಿರ್ಗಿಟ್ ಆಯ್ ಬಕ್ಕ ಒಂಜಿ ನೀಟ್ ಆಯ್ನ ಸಿನಿಮಾ ಬೈದಂಡು ಒಂಜಿ ಫುಲ್ ಫ್ಯಾಮಿಲಿ ಆಡಿಯನ್ಸ್ ಒಂದು ತೂಪಿನ ಜನ ಫಿಲ್ಮ್ ಕುಡಿಂಜ್ ಪನ್ನೋಡು ಬಂದಾಂಡ ಅವೇತೋ ಸಿನಿಮಾದ ರಿವ್ಯೂಸ್ ಕೇರೊಂದಿತ್ತ ತೂವೊಂದಿತ್ತ ಬಟ್ ಪಾಂತಕ ಒಂಜಿ CR 2 CR ಸಿನಿಮಾ ಪನ್ನೊಂದಿಲ್ಲೇರಿ ಬಟ್ ಆತ್ ಈತ್ ಖರ್ಚು ಮಲ್ದಿರಿ ಅವು ಕ್ಲೀನ್ ಆದ ಸ್ಕ್ರೀನ್ ತೋಜೊಂದುಂಡು ಕಾಮಿಡಿ ವೆರಿ ನೈಸ್ ಕಾಮಿಡಿ ನೀಟ್ ಕಾಮಿಡಿ ಉಂಡು ಮಾತಾಡೋ ಪನ್ನಲಕ ಫ್ಯಾಮಿಲಿ ಸಮೇತ ಬತ್ತ ತೂಪಿನ ಜನ ಸಿನಿಮಾ ಖಂಡಿತ ಬಲೆ ಸಿನಿಮಾಗೆ ಸಪೋರ್ಟ್ ಕೊಡು ಥ್ಯಾಂಕ್ ಯು 100% ಕಾಮಿಡಿ ಮಸ್ತ್ ಎಡ್ಡೆ ಫ್ಯಾಮಿಲಿ ಪೂರ ಬತ್ತ ತುಲಿ ಬೊಕ್ಕ ಫ್ಯಾಮಿಲಿ ಬೋರ್ತಿನ ಕತೆ ಉಂಡು ಎಡ್ಡೆ ಕಾಮಿಡಿ ಉಂಡು ಮಸ್ತ್ ತಿಳಿಪೊಲಿ ಎಂಜಾಯ್ ಮಲ್ಪೊಲಿ ಖಂಡಿತ ತುಳಿಯರ್ ಗೆಂದಲೆ ಎಡ್ಡೆ ಮೂವಿ ಪೂರ ತುಲಿ ಸೈಕಲ್ ಬ್ಯಾಲೆನ್ಸ್ ತೇನಿ ನಿಕ್ಲ ಸ್ಟಾರ್ಟಿಂಗ್ ಟೈಮ್ ಐತೆ ಎಂಡಿಂಗ್ ಟೈಮ್ ಐತೆ ಟೈಮಿಂಗ್ ಹೆಂಗ್ ಕರೆಕ್ಟ್ ಬನು 7:30 to 10:30 ನಿನ್ನ ಅಮ್ಮನ ಉಲೈಲ ಪುನಗ ಬಗ್ಲು ಇವಾ ಬೇಲೆ ಬೈದ ಐಕ್ ಕಾನ್ಸಂಟ್ರೇಟ್ ಮಲ್ಪು ಇದು ರಿಜಿಸ್ಟ್ರೇಷನ್ ಅಲ್ತ MH ಎಂಕುಲ ಜೋಕುಲ ಸಿನಿಮಾ ಜೋಕುಲು ಎಡ್ಡೆ ಮಲ್ಪದಿರಿ ಎಡ್ಡೆ ಟೆಕ್ನಿಕಲ್ ಪೂರಲ ಸೂಪರ್ ಆತನು ಸಿನಿಮಾನೆ ಅನ್ನ ಹಾರ್ಡ್ಲಿ ಅದು ಬರೋದಿಲ್ಲ ನೀನು ತೂಲಿ ಬೇತೆ ಬಂದರೆ ಆಪುಜಿ ನೀವು ತೂಯ್ಬೇಕು ಹೆಂಗೆ ರಿಸಲ್ಟ್ ಬರಲಿ ಎಸ್ ಸೂಪರ್ ಆತನು ಡೈರೆಕ್ಷನ್ ಡೈಲಾಗ್ ಆ್ಯಕ್ಟಿಂಗ್ ಮ್ಯೂಸಿಕ್ RR ಪೂರ ಹೋಗ್ಲ ಪಾತ್ರಜ್ಜಿ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಸೂಪರ್ ಪಿಕ್ಚರ್ ಸೂಪರ್ ಆತಂದು ತಮಿಳ್ದ ಲೆವೆಲ್ ಒಂಜಿ ಎಡ್ಡ ಒಂದು ಮೂವಿನ ಕೊಡ್ತೇರು ಬಾರಿ ಶೋಕ್ ಆತಂದು ಸ್ಕ್ರಿಪ್ಟ್ ಅವಾರ್ಡ್ ಆತನ ಒಂಜಿ ಕಾಮಿಡಿ ಅವಾರ್ಡ್ ಒಂಜಿ ಲೆವೆಲ್ ಕೊನತ್ತೇರು ಸೂಪರ್ ಆಲ್ ದ ಬೆಸ್ಟ್ ಬಾರಿ ಪೊರ್ಲು ಮುಡಿದು ಇದನ್ನು ಚಲನಚಿತ್ರ ಸುರುಡ್ದು ಅಕೇರಿವರೆ ಮುಟ್ಟೇಡಿ ಸಂಸಾರ ಸಮೇತ ತೂಪನಂಚಿತ್ತಿನ ಚಲನಚಿತ್ರ ಇಟ್ಲ ಪ್ರತಿವರಿನ ಒಂಜಿ ನಟನೆಲ್ಲ ಬಾರಿ ಅದ್ಭುತವಾದ ಮುಡಿದು ಇದನ್ನು ಬಾರಿ ಮುಖ್ಯವಾದ ಒಂಜಿ ಸ್ಕ್ರೀನ್ ಪ್ಲೇಲ ಅದ್ಭುತ ಆತಂಡು ಬೊಕ್ಕೋ ಸ್ಕ್ರಿಪ್ಟ್ಲ ಬಾರಿ ಶೋಕು ಮುಡಿದು ಇದನ್ನು ಪದ್ಯ ಅಂಚೆನೆ ನೃತ್ಯ ಬೊಕ್ಕ ಏತ ಬೋಡು ಆತೆ ಬಾರಿ ಅದ್ಭುತವಾದ ಎತ್ತದ ನೈಕ್ ಪ್ರತಿವರಿಲ್ಲ ಒಂದೇನು ತೂವೋಡು ಒಂದೇನು ಗೆಂದವಡು ಅನ್ನೋದೇನೆ ಕೊಡ್ತದೆ ಒಂದು ಬೆಡ್ಡೆ ಆತ I really enjoyed the film. It was very nice and every part was filled with comedy and I congratulate the whole team. Thank you. Very nice movie. Acting, comedy, dialogues, ಮತ್ತೆ hero acting was superb. Really enjoyed. ನೆಗಡಿ ಹೊಟ್ಟೆ ನೋವಾಯ್ತು. ಬೆಂಕಿಲಾವ್ ಮೇ ಲೋ ಕೊಡ್ತಾ ಇರ್ಲವು ನಿಕ್ಕೊಂದ ಮರ್ಲು ಶುರು ಆಗುನ್ನ ಅನ್ನತ ಬಾಯ್ಸ್ ಗೇಮ್ ಉಂಟತ ಅಂಚೆನೆ ಮೊಗಲ ಗರ್ಲ್ಸ್ ಗೇಮ್ ಆಮೇ ರೈಟ್ ಇವ ನರಮಣಿ ಮಾರಾಯ ಅತಿ ರಡ್ಲ ಮ್ಯಾನೇಜ್ ಮಲ್ಪೋಡತಿ ಇಂಚಿತ್ತಿನ ಇಂಚಾದ ಎಂಚಿನಲ್ಲ ಆ ಒಂದೇ ಪೋ ಈ ಕೃಷ್ಣ ಮೇ ಅವಾಲಿನ ರಾಧೆ ವೈದಿನ್ ರಾಧೆ ಮಸ್ತ್ ಖುಷಿ ಅಂಡ್ ತುಳು ಸಿನಿಮಾ ರಂಗೋಡೆ ಒಂಜಿ ಖಂಡಿತವಾದ ಹೊಸ ಇತಿಹಾಸನ ಸೃಷ್ಟಿ ಮಲ್ಪಂಚಿನ ಫಿಲ್ಮ್ ಒಂದು ಮಾತೆರ್ಲ ಬಾರಿ ಪೊರ್ಲುದ ಕತೆ ಅಂಚೆನೆ ಆ್ಯಕ್ಟಿಂಗ್ಲ ಪೂರ ವಂಡರ್ಫುಲ್ ಎಡ್ಡೆ ಆತಂಡೆ ಮಾತೆರ್ಲ ಒರಿಯರಿ ಬತ್ತು ತೂಪುನಂಚಿನ ಪಿಕ್ಚರ್ ಹತ್ತು ಕುಟುಂಬ ಸಮೇತರಾದ ಮಾತೆರ್ಲ ಬತ್ತು ಕುಲ್ಲು ತೂಪುನಂಚಿನ ಒಂಜಿ ಸಿನಿಮಾ ತೂಪುನಾಡ ತುಳು ಫಿಲ್ಮ್ಡು ಒಂಜಿ ನೀಟ್ ಸ್ಕ್ರೀನ್ ಪ್ಲೇ ಒಂಜಿ ಈತ್ ಶೋಕನು ಒಂಜಿ ಇತ್ತಿನ ಕಲಾವಿದರನ್ನು ಬೆನ್ಪೈನ ರೀತಿ ಯಾನು ನೆತ್ತ ನಿರ್ದೇಶಕಗೆ ಯಾನು ಅಭಿನಂದನೆ ಕೊರಪೆ ಒಂಜಿ ಬೊಕ್ಕ ಪ್ರತಿ ಒರಿಯನ್ಲ ಬಾರಿ ಶೋಕು ಬೆನ್ಪದೇರು ಪ್ರತಿ ಒರಿಲ ಪ್ರತಿ ಕ್ಯಾಟಗರಿಲ ಕ್ಯಾಮರಾ ಅವಾರ್ಡ್ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಡೈಲಾಗ್ಸ್ ಅವಾರ್ಡ್ ಐದು ಬೊಕ್ಕ ಸಿನಿಮಾ ಪೋಪಿನ ರೀತಿ ಇಂದು ಬಹುಶಃ ತುಳು ಫಿಲ್ಮ್ಡು ಇಂಚಿನ ಒಂಜಿ ಅದ್ದೂರಿ ಸಿನಿಮಾ ನಮ್ಮ ಕೋಸ್ಟಲ್ ವುಡ್ಡು ವುಡ್ಡುಗಳ ಒಂಜಿ ಎಂಕಲ್ಲ ನಿಕ್ಕಲೆಕ್ಕನೆ ಉಲ್ಲ ಅಂದು ತೋಚ್ಪವನ ಸಿನಿಮಾ ಆಲ್ ದ ಬೆಸ್ಟ್ ಸೌಂಡು ಖಂಡಿತವಾದಲ್ಲ ಈ ಸಿನಿಮಾ ಸೌಂಡ್ ಮಲ್ಕೊಂಡು ದಯವಂಡಗ ತುಳುವೆರೆಗೆ ದಾದಬೋಡು ಎಂಟರ್ಟೈನ್ಮೆಂಟ್ ತುಳುವೆರೆಗೆ ಐಟು ಒಂಜಿ ಸಂದೇಶ ಉಂಡು ಒಂಜಿ ಲಾಯ್ಕಿದ ಸಂದೇಶ ಉಂಡು
ಬೊಕ್ಕ ಅಪ್ಪೆಮ್ಮನ ಒಂಜಿ ಅಮ್ಮೆರ್ನಲ ಮಗನ ಒಂಜಿ ಸಂಬಂಧ ಒಂಜಿ ಫ್ಯಾಮಿಲಿದ ಒಂಜಿ ಹುಡುಗಿ ಒಂದು ಒಂಜಿ ನೀತಿ ಪಾಠಲುಂಡು ಬೊಕ್ಕ ಈ ಸಿನಿಮಾ ಖಂಡಿತ ಸೌಂಡ್ಲ ಮಲ್ಕೊಂಡು ಲೈಟ್ಲ ಮಲ್ಕೊಂಡು ಆಲ್ ದ ಬೆಸ್ಟ್. ಪುತ್ತೂರ್ದ ಚಿಕ್ಕಮ್ಮ ನಲ್ತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಆಣಿಗೆ ಎತ್ತ ಇರ್ ಪಾರ್ಟ್ 2 ಮಲ್ಪೋರ ಅಂದ್ ಮದ್ಮೆ ಎಲ್ಲ ಅಂಜಿ ಏ ಅಂಚನೆ ಮದ್ಮೆನ ಆಪಿಜ ಇರೆಗ್ ಮದ್ಮೆ ಆತನ ಮಿ ಫುಲ್ ಕನ್ಫ್ಯೂಷನ್ ದೊಂಡೆಗೆ ನೀರು ಮೈತು ಪಂಡೆ ಮೂಜಿ ಕಾಸ್ತ ಪೋರ್ಚಿಂದು ತುರ್ಕಲ ಕೊಂದು ಪೋಯ ಅಭಿಮನ್ಯು ಚಕ್ರವರ್ತಿ ಕೋಟ ತುಳ ಪೊಗ್ಗಿಲಕ ಐಡಿ ಸ್ಕ್ರಿಪ್ಟ್ ಬಾಯ್ಪಾಠ ಮಲ್ತು ಬೈತೆ ತುಂಬ ಚೆನ್ನಾಗಿದೆ ಸಿನಿಮಾ. 100 ದಿವಸ ಸೌಂಡು ಇನ್ನಷ್ಟು ಜಾಸ್ತಿ ಮಾಡಲಿ, ಚೆನ್ನಾಗಿದೆ. ಫ್ಯಾಮಿಲಿ ನೋಡುವಂಥ ಸಿನಿಮಾ ಚೆನ್ನಾಗಿದೆ, ಖುಷಿಯಾಗಿದೆ ಎಲ್ಲರಿಗೂ. ಶೋಕಿತ ಮಸ್ತ್ ತೆಲ್ತ ಪಂಜಿ ನಿಲಿಗೆ ತೆಲ್ತ ಖುಷಿ ಆಯ್ತಂಡು ಲಾಸ್ಟ್ ಮಟ್ಟ ಖುಷಿ ಆಯ್ತಂಡು. ಕಾಮಿಡಿ ಇತ್ತಂಡು ఒక ಬುಳ್ತೆ ಲಾಸ್ಟಿಗೆ ఒక ನಮ್ಮ ಕಾಮಿಡಿ ದೊಲ್ಲೆ ಇರತ್ತೆ ಅಕ್ಲು ಸೂಪರ್ ಆಗ್ತಂಡು. ಆಲ್ ದಿ ಬೆಸ್ಟ್ ಟೀಮಿಗೂ ನಾನು ಇಂಚ ಮೇಲೆ 100 ಗೊತ್ತಿಜಿ ಮೂವಿದ ಬಗ್ಗೆ ದಾದ ಪರೋಡು ಮಸ್ತ್ ಖುಷಿ ಆಂಡ್ ಫಸ್ಟ್ ಟೈಮ್ ಯಾನು ಒಂಜಿ ತುಳು ಸಿನಿಮಾನು ಫಸ್ಟ್ ಶೋ ತೂಪನಿ. ಸೊ ಮೇ ಬಿ ಕಡಬಡಿ ಕಟ್ಟ ಬದು JP ತಿಮ್ಮನಾಡು ಆತ್ಮವಿತ್ ಡೈರೆಕ್ಷನ್ ಐದು ಬಕ್ಕ ಫಸ್ಟ್ ಟೈಮ್ ತುಳು ಸಿನಿಮಾ ಫಸ್ಟ್ ಟೈಮ್ ತೂಪನಿ ಫಸ್ಟ್ ಶೋ ಮಸ್ತ್ ಸೂಪರ್ ಉಂಡು ಮೂವಿ. ಪ್ರತಿಯೊಂದು ಬತ್ತು ತೋಡು ದಯಪಂಡ ಈ ಬೈಟ್ಸ್ ಮಲ್ಪುನ ಮತ್ತು ಈ ಇಂಚ ಚಾನಲ್ದು ಪಾತ್ರ ನಾವು ಕಾಮನ್ ಆದ ಬೋತಾರೆ ಪ್ರತಿ ಮೂವಿಗಳ ಬತ್ತದ ಗೊತ್ತೊಂದು ಬೇರೆ ಬೈಟ್ಸ್ ಅತನ ಪಾತ್ರ ಬೇರೆ. ಸೊ ಇಂದು ಏನು ಫೇಕ್ ಆದ ಪಣೋದು ನಿಜವಾದ ಪಣೋದಿಲ್ಲ. ಒನ್ ಆಫ್ ದ ಬೆಸ್ಟ್ ಮೂವಿ ತುಳುಟು ಆಫ್ಟರ್ ಗಿರ್ಗಿಟ್ ಹೆಂಗೆ ಮಸ್ತ್ ಖುಷಿಯಾದ ಒಂಜಿ ಮೂವಿ. ಮಾತೆಲ್ಲ ತೂಲೆ ದಯಮಲ್ ಸಪೋರ್ಟ್ ಮಾಡ್ಕೊಳ್ಳೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಉಂಡು ಬಕ್ಕ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಉಂಡು ಗಮ್ಮತ್ತದ ಒಟ್ಟಿಗೆ ಒಂಜಿ ಸಬ್ಜೆಕ್ಟ್ನೆಲ್ಲ ಪತ್ತ ಬೋತೇರು ಮಸ್ತ್ ಎಡ್ಡೆ ಮೂವಿ. ಡೈಲಾಗ್ಸ್ ಆದುಪ್ಪು ಪ್ರತಿಯೊಂದು ಆ್ಯಕ್ಟಿಂಗ್ ಆದುಪ್ಪು ಇವೆಲ್ಲ ಬೋರ್ ಆಪುಜಿ ನಿಖಲೆ ಕಂಟಿನ್ಯೂ ಆದ ಮಸ್ತ್ ಸ್ಪೀಡ್ ಉಂಡು ಮೂವಿ. ಸೊ ನಿಖಲೆ ಬೋರ್ ಆಯ್ರೆ ಓಲ್ಲ ಬಿಡ್ಪುಜಿ ಸಾಂಗ್ಸ್ ಆದುಪ್ಪು ಮಾತೆಲ್ಲ ಪ್ರತ್ಯೇಕವಾದ ಏನೆಲ್ಲ ಪುದರ್ ಪಂಡ್ರಪುಜಿ ಮಾತೆಲ್ಲ ಸೂಪರ್ ಆದ ಆ್ಯಕ್ಟಿಂಗ್ ಮಾಡಿದ್ರು. ಆಲ್ ದ ಬೆಸ್ಟ್ ಟೀಮ್. ರಾಹುಲ್ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಮಾಡಿದ್ರೆ ಸೂಪರ್ ಆತಂದು. ವಿನೀತಿನ ಸ್ಟೋರಿ ಅಮೇಸಿಂಗ್ ಸೂಪರ್ ಥ್ಯಾಂಕ್ ಯು. ಎಂಗಳು ಬರ್ತಾಣದ ನಾನು ಪೂರ್ದವನು ಅಪ್ಪರೋಡು ಜಾಂಕ್ ಜಿಂಕಾದ ಜಿಲ್ಕೌಡು ರಾಜ್ ಸೌಂಡ್ಸ್ ದ ಮರ್ಯಾದೆ ಒರಿಪೋವತ್ತ ನನ್ನ ಸುರು ಎಂಟರ್ಟೈನ್ಮೆಂಟ್ ಮ್ಯೂಸಿಕ್ ಬರೋ ಅಡ್ಡೆ ಆತಂಡು ಮಂದ ತೂಪನಕ್ಲೆದಾಲ ಕಾಮಿಡಿ ಬುರ ಖುಷಿ ಅಂತ ತೂಪನಕ್ಲೆದಾಲ ತೊಂದರೆ ಪಂಡ ಇರಾಗ ಒಂಜಿ ತೂದಾನ ಒಂಜಿ ಮಜಾ ನಮ್ಮ ಓವಿತ್ತನಲ್ಲ ಒಂದು ಅಪ್ಪಣ್ ಜಾಲಿ ಅಪ್ಪಣ್ ಯಾಕೆ ಕತೆ ಹೊಲ್ತಾ ತುಳು ಟು ಈ ಕೊರೋನಾದ ಹತ್ರ ಮಸ್ತ್ ಗ್ಯಾಪ್ ಆದಿತ್ತು ನಮ್ಮ ತುಳು ಮೂವಿಗೆ ಕಮ್ ಬ್ಯಾಕ್ ಪನ್ನೊಳ್ಳಿ ಅಂದ್ರೆ ಪಂಡ ಮಸ್ತ್ ಸೂಪರ್ ಒಂಜಿ ಕಾಮಿಡಿ ಉಂಡು ಎಂಟರ್ಟೈನ್ಮೆಂಟ್ ಉಂಡು ನಮಕ್ ಎಮೋಷನ್ನ ಕೊಡ್ತೇವೆ ಅಂಚ ಎಂಟೈರ್ ಟೀಮಿಗೂ ಆಲ್ ದ ಬೆಸ್ಟ್ ಪನ್ನೊಂದು ಏರು ಮಾತಾ ತೂತುಜೇರು ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು.